Hi, hello, welcome back to my channel. ಡ್ರೆಸ್ ಪಡ್ಪೋಂದುಲ್ಲ ಅಂಚ ಒಂಜಿ ಬ್ಲಾಗ್ ಮಲ್ಪುಕಾಂಡ ಯಪ್ಪ ದೊಂಬು ಗೈಸ್ ಭಯಂಕರ ದೊಂಬು ಸಿಂಗಲ್ ದೂರ ಡ್ರೆಸ್ ಪಡ್ಪೋಂದುಲ್ಲ ಅಂತ ಅಪ್ಡೇಟ್ ಮಾಡಿದೆ ವಿಡಿಯೋ ಹೆಣ್ಮುಟ್ಟ ತುಲೆ ಅದೆಲ್ಲ ಓಟ್ಕೊಂಡ್ಲೆ ಗೈಸ್ ನಮ್ಮ ರಕ್ಷಿತಾಗೆ ಸ್ವಲ್ಪ ತೊರ್ಮ ಓಟ್ ಮನ್ಪರೆ ಹಾಕೊಂಡು ಒರಿಯಾಗ ಸೊ ಈಸಿ ಉಂಡು ಜಸ್ಟ್ ಒಂದು ನಿಮಿಷ ಮುಗಿ ಉಂಡು ನಿಕ್ಲೆಲ್ಲ ಬಂಗದಲ್ಲ ಇಚ್ಚಿ ಸೊ ಆಂಡತಲ್ಲ ಸ್ವಲ್ಪ ತೊರ್ಮ ಲೊಕೇಶನ್ ದ್ವಾರ ಗೊತ್ತಿದ್ದಾವೆ ಯಾರು ಪರ್ಕಡಿ ಕೆವಿಗೆ ಪರ್ಕಡಿ ಹಳ್ಳಿ ಗೋಜುನು ಯಬ್ಬೋ ಅಮ್ಮ ಎನ್ನ ಕಾರು ಬಿಜಿನ ಅರುತ್ತುಂಡು ಜಯಲಕ್ಷ್ಮಿ ಸಾಸ್ ಅಡ್ಡ ಇಂಚ ಬತ್ತಿಗೆ ಸೋಪ್ ತೋಜುಂಡು ಅಡ್ಡ ಬತ್ತನ ಎಲಂಜಿಲ ಹೀರೆ ಬರ್ಪಾರ ಇವತ್ತೈದು ತುಂಡ ನಂಗೆ ಬೊಕ್ಕ ಅಂಚಿನ ಚಾಪುಂಡು ಗೊತ್ತಾಂಡ ಎಲಂಜಿಲ ಅರಣ್ಯ ಲೆಪ್ಪಿಯ ಅದೇ ರಪ್ಪ ಸೀರದು ರಪ್ಪ ಪಟಪಟದು ಏನಾಗ ಇವಾಗ ವಿಡಿಯೋ ಮಾಡಿ ಅಡ್ಡ ಇಂಚಿನಿಗೆ ಹೊತ್ತು ಅಡ್ಡ ತೋಜೋಳ ತಗೊಳ್ಳು ಏನ್ ಮಾಡ್ಬೇರಿ ಪದಾರ್ಥ ಬೇತ ಕಲರ್ ತೂಕ ಅಲ್ಲ ಫುಲ್ ದೆಪ್ಪಡ ಫುಲ್ ಫೋಟೋ ಬೇತೇನೆ ಎಡ್ಡೆ ತೋಜುಂಡು ಒಂದು ಶೋಕುಂಡಿ ಒಂದು ನಂಗೆ ಇಷ್ಟ ಶೋಕುಂಡು ನಂಗೆ ಇಷ್ಟ ಒಂದು ಬರೋ ಕಲರ್ ಕಾಂಬಿನೇಷನ್ ಎಡ್ಡು ಉಂಡು ಅದೇ ಕಾಂಬಿನೇಷನ್ ಎಡ್ಡು ಉಂಡು ಓ ಅವಳು ಕೊಡ್ತೇನೆ ಕಾವ್ಯನ ಕೊಡ್ತೇನೆ ಹಿರೇಗ ಅವೇ ಶೋಗೋಜನೆ ಕಡ್ದಾನೆ ಸತ್ಯ ಬಂದು ಪ್ರಕೃತಿಗೆ ಅವು ಅಬ್ಬೋ ಕಕ್ಕರ ಮೇರಿದ್ದು ಫಸ್ಟ್ ಕಕ್ಕರ ಯಾರು ರೈಟಾ ಹೌದೌದು ಅಜಯ್ ಸರ್ ಓಕೆ ಥ್ಯಾಂಕ್ ಯು ಅಜಯ್ ಸರ್ ಒನಸುಂಡು ಅವಳು ಒನಸುಂಡು ಅವಳೆ
upu pundu baji anche un dabagi botti buona sia adu ಡಬಲ್ ಬರುತ್ತೆ guys engla onas batal nemba ಮಟಲ್ ದಕ್ಕಲಿ daklo alfa hoytu dakle so guys enno onas and mogula nanala atidi daita one inga wait mandu saakandala en soja venikle genchu ಈ ಪಕ್ಕ ಸೂರ್ಯ ಒನಸ್ ಮಂತೋರ್ಲೇರಿ ಮೂಲ ಒಣಸಿಗೆ ಬರಬಾರಕ ಕೂಪನ್ ಕೊರಿಯರ್ ನಾನು ಧರ್ಮ ಇದು ಬೋದು ಹೋಟೆಲ್ ಬೋದು ಒನಸ್ ಹೋಟೆಲ್ ಬೋಪೇರಿ ಇಡೆ ವರ್ಕ್ ಇಡೆ ಡ್ರೆಸ್ ಬರನ್ನ ಈ ರಂಚಪುರ ಮನ್ ಕೂರ್ಚಿ ನಾನು ಏನು ಸೀದಾ ಬರ್ತಾ ಗ್ಲಾಸ್ ಹೋಗಿ ಶೋತಲೆ ಗ್ಲಾಸ್ ಲೈಟ್ ಮಾಡ್ದೊಡ್ಲೆ ಹಾ ಬಟಲ್ ಹೇಗೆ ಮಾಡ್ದೊಡ್ಲೆ ಎಂಚಂಡಿ ಸೆಡ್ ಆವಿಯಾ ಅರೆ ಸೂಪರ್ ದೋಜನ್ ಭಾರಿ ಸೂಪರ್ ಮ್ಯಾಚ್ ಲವ್ ಅಂಡ ಬಾಲ ಬಂದು ಆಗ ಬಲ್ದರ ಉಪ್ಪು ಏತದ ಅಡ್ಡೆ ತಗೊಳ್ಪಾರ ಅರಡ್ಡರೇನಾ ఏ ఎందులో సూపర్ దోజన్ ಮಾರ್ಸೋಕೆ ಜನ ಸೂಕ ಜನ ಅವನಿಗೆ ರಟ್ಟೆ ಜನ ಸೂಕ ಜ್ವರ ಐತಲ್ಲ ಎಂದು ಮ್ಯಾಚ್ ಆಪುಂಡು ಎಂಗ್ಲೆ ಮ್ಯಾಚ್ ಆಪುಂಡಿತ್ತೆ ಮ್ಯಾಚ್ ಆಪುಜ ಆಪುಂಡು ಒಂದೇ ಆಗುಂದ ಹಾ ಯಾವ ಬರೋಣ ಪತ್ತಿಂಚಿ ಸರಿ ಬರ್ತಿಲ್ಲ ಹಾಂ ಸರಿ ದೋಜನ್ ಹಾಂ ಸರಿ ತೋಜು ಓಕೆನಾ ಹಾಂ ಬಾರ್ ಲಾಯ್ಕ್ ತೋಜು ಅಲ್ಲ ಮತ್ತೆ ಸೀರೆ ಚಿಕ್ಕಪೇಟೆ ಬಾರ್ ರೆಡಿ ಅಂಡ ಲಕ್ಷ್ಮೀ ಹೋಗಿ ಬಂದೀವಿ ನಾವು ವಾಪಸ್ ಬರೋದು ಪೊಲೀಸ್ ತಕ್ಲಿಂತಿದಾರತ್ತ ಗ್ರೇಟಾ ಸರ್ಗೆ ನೋಡಿ ಹಾಂ ಶರ್ಮಾ ಬೊಕ ಕುಷ್ಕ ಬೊಕ ರೈಸ್ ತಿನ್ನೋದಿಲ್ಲ ನಿಂಗೊಂದು ಇಷ್ಟ ಈ ಪುಳಿ ಪುಳಿ ಜಾಮೂನು ನಾನು ಬ್ಯಾಂಗ್ಳೂರಲ್ಲಿ ಪುನಃ ಬೇರೆ ಅವೊಂದು ಕಂಪೆನಿಡು ಹೋಗುಂದು ಹೆಂಗ್ಲ ಓದ್ತಿಚ್ಚು ಕವರು ನೆಟ್ಟು ಅರ್ಧ ಪೌಂಡದೆ ಅಲ್ಪ ಪೌಂಡು ಓಕೆ ತುಂಡು ಇದೇನಾ ಗೈಸ್ ಪೋದು ಬದ್ದ ಗೈಸ್ ಇತ್ತು ಹೊತ್ತಿನತ್ತೆ ಟೈಮ್ ಇತ್ತೆ 8:45 ಪೋಪೆ ಒಂದು ನಿಮಿಷ ಪಿದಾಡ್ ನಂಗೆ ಬೊಲ್ಪ ಮಾರ್ನಿಂಗ್ 8 ಗಂಟೆ ಪಿದಾಡ್ದ ಇತ್ತೆ ನೈಟ್ 8:45 ಅಂಡೆ ಇತ್ತೇ ಎತ್ತಿಲ್ಲ ಅಂತೆ ಫುಲ್ ಸುಸ್ತಾಂಡ ಬಟ್ ಭರ್ಜರಿ ಸೊ ಇತ್ತೆ ನಾನು ವರ್ಷಪ್ಪ ಪೂರ ಬತ್ತೆ ಬಂಡ ಸಾರಿದೊಂಜಿ ಇಟ್ಲಾಗ ಕಂಪ್ಲೀಟ್ ಇತ್ತೆ ತೋಜಾರ ಅಪ್ಪನಜಿ ಗೊತ್ತಿಜ್ಜಿ ಬಟ್ ನಾನು ಟ್ರೈ ಮನ್ಪೆ ಬಟ್ ಏತದೆ ಬೊಕ ಬಿಲ್ ಆಯ್ತು ಬೋದ ತೋಜವೆ ಒಳ್ಳೆ ಒಂದು ಮಸ್ತ್ ಬಂದ ಮಸ್ತ್ ಪ್ರೆಟ್ಟಿ ಉಂಡು ಏನು ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಒಂದು ತೊಂದರೆ ಇಜ್ಜಂಡು ಇನ್ನು ಸಂಗಡ್ ಮಕ್ಳಿಗೆ
ಪೊನ್ನುಲೆಗೆ ರಡ್ಡು ದೇತೊಂಡಿರ್ತಾನೆ ಅಪ್ಪಾಗ ಇಂಕೊಂದು ಇಷ್ಟ ಅದು ದೇತನ್ನ ಮಸ್ತ್ ಇಷ್ಟ ಸೊ ಒಂದು ಮೊಸಿದನು ಇನ್ನೊಂಥರ ಶೋಕು ನಂಗೆ ಇಷ್ಟ ಆಗಿದೆ ಕುರ್ತಾ ಬರ್ತದೆ ಇಟ್ಟು ಕುರ್ತಾ ಶರಾರ ಒಂಥರ ಮಿಕ್ಸ್ಡ್ ಉಂಡು ಶೋಕುಂಡು ಆ್ಯಕ್ಚುಲಿ ಪ್ರಾರ್ಥನೆ ಅಲ್ಲ ದೇತಿನ ಬಟ್ ಆಯ್ತಾ ಪ್ರಾರ್ಥನೆ ಪ್ರಕೃತಿನ ಅಂತ ಅವಳಿ ಉಂಡು ಸೊ ಅವ್ನು ತೋಜಾರ ಆಪುಜಿ ಸೊ ಗೈಸ್ ಬೆಡ್ಶೀಟ್ ಕೊಡ್ತೇವೆ ಎಂಕ್ಲೆ ಕಾಂಪ್ಲಿಮೆಂಟ್ರಿ ಇದು ಪೂರ ಬುಡ್ಪದ ಪೂರ ತೂದಾಂಡಿತ್ತೆ ಫುಲ್ ಮಲ್ಲಡೆ ಉಂಡು ಒಂದು ರಡ್ಡು ಒಂದು ಪಿಲ್ಲೋ ಕವರ್ ರಡ್ಡು ಕೊಡ್ತೇವೆ 5 ಬೊಕ್ಕ ಉಂಡತಿ ಮೂಲ್ತುಲಿ ಟವೆಲ್ದ ರಾಸಿ ಕೊಡ್ತೇವೆ ನೆಟ್ಟು ಏತ ಟವೆಲ್ ಒಂದು ಲೆಕ್ಕ ಗೊತ್ತಿಜ್ಜಿ ಗಮ್ಮತ್ತುಂಡು ಲೇಡೀಸ್ ಬೊಕ್ಕ ಮೂಲು ಜೆಂಟ್ಸ್ ಟವೆಲ್ ಕೊಡ್ತೇವೆ ನೆಟ್ಟು ಪದ್ರಾಡು ಉಂಡು ಟವೆಲ್ ಇಂಚಿತ್ನ ವೈಟ್ದ ಅವು ಅಂಡ ನೆಕ್ಸ್ಟ್ ನನ್ನ ಫೇವ್ರೆಟ್ ಬಾತ್ ಟವೆಲ್ ಕೊಡ್ತೇವೆ ನಂಗೆ ಇಷ್ಟ ಆ್ಯಕ್ಚುಲಿ ಇಂದೇತ ನೋಡೋದು ಇತ್ತಲ್ಲ ಟಿಕೆಟ್ ಸೂಪರ್ ಉಂಡು ಆ್ಯಂಡ್ ಬೊಕ್ಕ ಸೊ ಇತ್ತೆ ಬ್ಯಾಗ್ ಕೊಡ್ತೇವೆ ಮಲ್ಲ ಗೈಸ್ ಬ್ಯಾಗ್ ತುಲೆ ಸೂಪರ್ ಉಂಡು ನಂಗೆ ಇಷ್ಟ ಉಂಡು ಸೊ ಸ್ಪೇಸ್ ಉಂಡು ಮಲ್ಲೆಡು ಉಂಡು ಮಲ್ಲ ಇದು ಮಲ್ಲ ಉಂಡು ಬ್ಯಾಗ್ ಸೊ ಇದು ಕಾಂಪ್ಲಿಮೆಂಟ್ರಿ ಕೊರಿಯರ್ ಎಂಗ್ಲ ಅವಸ್ಥೆ ತುಲೆ ಫುಲ್ಲ ಇಂಚಿ ಬರೋದು ಇದು ಗೈಸ್ ಇತ್ತೆ ನಿಕ್ಲೆ ಜ್ಞಾನಂದು ತೋಚಾರ ತುಲೆ ಓಚಾರ ಕೊಡ್ತೀರ ಅಂದಿ ಬಿಲ್ಲು ತುಲೆ ಗೈಸ್ ಮುಳ್ತೋರ್ದು ಬತ್ತಿನ ಟಾಟಾ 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 ಈತು ಬಿಲ್ಲು ಈತು ಮಲ್ಲ ಬಿಲ್ಲು ಸೊ ಈತುಂಡು ಒಟ್ಟು ಟೋಟಲ್ 33 ಐಟಮ್ ಉಂಡು ಟೋಟಲ್ 33 ಐಟಮ್ ಐಟಂಗೆಲ್ಲ ಬಿಲ್ ಆಯ್ನ 67ವರೆ ಚೂರು ದಾಟದನ್ನು 68 ಒಂದು ದಿಲೆ 68 ಮುಟ್ಟ ಉಂಡು ಬಿಲ್ ಆತ್ನ ಬಟ್ ಎಗ್ಲೆಗೆ ಒಂದು 10,000 ಮಟ್ಟ ಡಿಸ್ಕೌಂಟ್ ಮಲ್ತೀರಿ 58ಗೂ ಬಿಲ್ ಮಲ್ತೀರಿ ಅದಮ್ಮ 10,000 ಡಿಸ್ಕೌಂಟ್ ಮಲ್ತೀರಿ 58,000 ಬಿಲ್ ಕೊಡ್ತೀರಿ ಸೊ ಇದು ಮಸ್ತ್ ಖುಷಿ ಅಂಡ್ ಏನವಳು ವರ್ಕ್ ಮಾಡ್ದೈತೆ 2 ತಿಂಗಳು ಐಕಂದತ್ತು ಅಂಡ್ಲ ಅಡಿಷ್ನಲ್ ಡಿಸ್ಕೌಂಟು ಪೂರ ಮಲ್ತೀರು ಭಾರಿ ಒಂದು ಖುಷಿ ನಿಂಗೆ ಏನು ಎಕ್ಸ್ಪೆಕ್ಟೇ ಮಲ್ತಿದ್ದೇನೆ ಅಡೆ ಪೋಪೆ ಅಂತ ದಯಪಂಡು ಕಾಸ್ಟ್ಲಿ ಅಂತ ಪೂರ ಇತ್ತೆ ಬಟ್ ಮಸ್ತ್ ಚೀಪ್ ಆ್ಯಂಡ್ ಬೆಸ್ಟ್ಗೆ ತಿಕ್ಕುತ್ತಂಡು ನನಗೆ ಮಸ್ತ್ ಇಷ್ಟ ನನಗೆ ಸೊ ಗೈಸ್ ಅಷ್ಟೇ ನೋಡಿ ಬಿಲ್ಲಿದ ಸಾಗರ ಸೊ ಈಗ ನಾನೊಂದು ಅದನ್ನು ಕೊಡ್ತೇವೆ ತುಲೆ ನಾನು ರೂಲ್ಸ್ ಓದ್ವೆ ಆಕ್ಲೆಟ್ ಎಕ್ಸ್ಚೇಂಜ್ ಉಂಡು ಎಂಚ ಅಂದು ಓದ್ವೆ ಅಂತುಲೆ 7 ದಿವಸದ ಒಳಗೆ ಒಂದು ಬಾರಿ ಮಾತ್ರ ಬಟ್ಟೆಯನ್ನು ಬದಲಾಯಿಸಿಕೊಳ್ಳಬಹುದು ಗೊತ್ತಾಂಡಿರಗಮ್ಮ 7 ದಿನ ಟೈಮ್ ವ್ಯಾದೂರು ಏರ್ಬೋದು ನಿಜಿಲ್ಲ ಒಂದು ಬಾರಿ ಮಾತ್ರ ಬಟ್ಟೆಗಳನ್ನು ಸಿಲ್ಕ್ ಸ್ಯಾರಿ ಮತ್ತು ಕಾಟನ್ ಸ್ಯಾರಿ ಫೋಲ್ಡಿಂಗ್ ಬಿಡಿಸಿದಲ್ಲಿ ಬದಲಾಯಿಸುವುದಿಲ್ಲ ಬದಲಾಯಿಸಿಕೊಳ್ಳುವಾಗ ಬಿಲ್ಲನ್ನು ಕಡ್ಡಾಯವಾಗಿ ತರತಕ್ಕದ್ದು ಆಲ್ಟ್ರೇಷನ್ ಮಾಡಿದ ಬಟ್ಟೆಯನ್ನು ಯಾವುದೇ ಕಾರಣಕ್ಕೂ ಬದಲಾಯಿಸಿಕೊಡಲಾಗುವುದಿಲ್ಲ ಪ್ರತಿ ಬಟ್ಟೆಯನ್ನು ಮೊದಲು ಡ್ರೈ ವಾಶ್ ಮಾಡತಕ್ಕದ್ದು ನೆಕ್ಸ್ಟ್ ನಮ್ಮ ಮಳಿಗೆ ವಾರದೆಲ್ಲ ದಿನ ತೆರೆಯುತ್ತದೆ ನಮ್ಮ ಬೇರೆ ಯಾವುದೇ ಶಾಖೆ ಇಲ್ಲ ಅಷ್ಟೇ ನಂತರ ಸೊ ಗೈಸ್ ಇತ್ತೆ ಬಿಲ್ಲು ತುಲೆ ನಾನೊಂಜಿ ಮೂಲು ಉಂಡು ಆ್ಯಕ್ಚುಲಿ ಮೂಲು ತಿರ್ತು ಬಾರ್ದೇರ ಎಕ್ಸ್ಟ್ರಾ ಬಿಲ್ಲು ನಾನೊಂಜಿ ಬಾರ್ದೇರ ನಾನೊಂಜಿ ಪ್ಯಾಂಟದ ಎಕ್ಸ್ಟ್ರಾ ಇಟ್ಟು ಬಾರ್ದೇರ ಸೊ 59,300 ಆತನು 58 ಇತ್ತು 59,300 ಸೊ 60 ಮುಟ್ಟ ಉಂಡು ಹಿಂಗಲ್ಲ ಆ್ಯಕ್ಚುಲಿ 60 ಉಳ್ಳಾಯಿಡೆ ಆ ಒಡೊಂದು ಆ್ಯಕ್ಚುಲಿ ಮಸ್ತ್ ನೆಟ್ ಇತ್ತ ಫಿಕ್ಸಡ್ ಇತ್ತ ಐಕ್ ತಕ್ಕ ಕರೆಕ್ಟ್ ಉಂಡು ಅವಳು ಜಾಸ್ತಿ ಇದಲ್ಲ ಉಂಡು ಜಾಸ್ತಿ ಉಂಡು ಕಮ್ಮಿ ಇದಲ್ಲ ಉಂಡು